Hi guys, good morning. Welcome back to my YouTube channel. ಇನಿ ನಾನು ಪುತ್ತೂರು ಪಾರಂಡು ಒಂಜಿ ರಿಲಯನ್ಸ್ ಮಾಡ್ತಿದ್ದ ವಿಡಿಯೋ ಶೂಟ್ಗೂ ನಾನು ಇದು ಪಿದಾಡುಡು ಚಾಕ್ ತಿಂಡಿ ಊಟ ದೋಸೆ ಪರ ತಿಂದು ಪಿದಾಡ್ನಿ ನಾನು ಗೈಸ್ ಔಟ್ಫಿಟ್ ಪಾಡೊಂದುಲ್ಲ ಚೂಡಿದಾರ್ ಪಾಡೊಂದು ಪೋಂದುಲ್ಲೇನಿ ಗೈಸ್ ಏನು ಪಿದಾಡಿಯ ಇಂದ ಬರ್ಸ ಬತ್ತಿಜಿಂಡ ಯಾವು ಹೆಂಗಿತ್ತೆ ಬಾಕಿ ದಿನ ಅಂಡಲ ಇಂಕ ಜನನಿ ಪೂರ ವೀಡಿಯೋ ಶೂಟ್ ಮನ್ಪರೆ ತಿಕ್ಕೊಲ್ಲತ ಇನ್ನು ನಾನು ಮೆಗ್ಗೇನು ಬರ್ರೆ ಪಂಡೆ ಬೇಲೆ ಉಂಡು ಪಂಡೆ ದಾದನ ಇಲ್ಲಲ್ಲಿ ಬೇಲೆ ಪೊಡು ಅಂಚ ಬೇಗ ಬಲ್ಲ ಅಂತ ಪಂಡೆ ತುಕ್ಕ ದಾದಪ್ಪನು ಗೈಸ್ ನೀಡೆ ಬರ್ತೇನೆ ಮೆಗ್ಗೆ ಬರ್ಪೆ ಬಂಡಿತ್ತೆ ಗೈಸ್ ಇದು ಮತ್ತು ಆಫರ್ಸ್ ಉಂಡು ಮುಲು ಏರಾಂಡ್ರೆ ಪುತ್ತೂರ್ದಾಕ್ಲಿತ್ತಂಡ ಬರೋಲಿ ಕಾರ್ ಬತ್ತೊಂಬತ್ತಿ ಸ್ಮಾಲ್ ಶೂಟ್ ಮಾಡ್ತಿದ್ದೆ ಮತ್ತೆ ನಿಂತುಕೊಂಡಿಲ್ಲ ಗೈಸ್ ಫುಲ್ ಆಫರ್ಸ್ ಉಂಡು ಮುಲು ಗೈಸ್ ಬಣ್ಣಗೇರೆ ನಾನು ಅಲ್ಲೇ ತೊಂಬರೋಡಿತ್ತೇನೆ ಈಗ ಏರ್ಲ ತಿಕ್ಕಿಜೇನು ಇನ್ನು ಪೂರ ರಜೆ ಇಕ್ಕುಜದ ಸಂಡೇ ಆ್ಯಂಡ್ ತಿಕ್ಕುವೇರೆ ಇರಂಡಲ್ಲ ಇಲ್ಲಗ್ ಬೋಡ ಏನು ಐಟಮ್ ಪೂರ ಪರ್ಚೇಸ್ ಮಾಡ್ತಂದು ಪೋಲಿ ಗಾಡಿ ಇಕ್ಕನಕ್ಲಿ ಯಾನಿತ್ತೆ ಎಂಕೆ ತಾಪನ ಹಾಕ್ಕೊನಕ್ಕ ಇಲ್ಲಗ್ ಬೋಡ ಏನಪ್ಪ ಮುಲ್ಲ ಪೂರ ಆಫರ್ ಉಂಡು ತೂದ ಯಾಂಪನೋಡ ಪುತ್ತೂರ್ದಾಗೆ ಮಸ್ತ್ ಲಕ್ಕಿ ಇಂಚಿನ ಆಫರ್ ಪೂರ ಇಂಕ್ಲೆ ಪೂರ ತಿಕ್ಕು ಸ್ವಲ್ಪ ಗೊತ್ತಾಂಡಿ ಇಂಕ್ಲೆ ಪೂರ ತಿಕ್ಕುಣದ ಬಣ್ಣ ಇಲ್ಲಗ್ ಬೋಡನ ಐಟಮ್ಸ್ ಅದು ಕೂಡ ಡ್ರೆಸ್ಡ್ ಅದು ಡ್ರೆಸ್ ಸೆಟ್ ಉಂಡು ಮೆಟೀರಿಯಲ್ ಮಾತ್ರ ಬಣ್ಣ ಬ್ರ್ಯಾಂಡೆಡ್ ಡ್ರೆಸ್ ಅಂತ ಆಫರ್ ತಿಕ್ಕೊಂಡುಂಡು ತುಪ್ಪ ನಾನು ಪರ್ಚೇಸ್ ಮಾಡ್ತೇನೆ ನಾನು ಒತ್ತಿ ಐತೆ ಅರ್ಜೆಂಟ್ ಬೇಲುಂಡು ಪೋಯೆ ಮಿಕ್ಕಿ ಅಂಚ ನಾನು ಒತ್ತಿ ಅಂಚಿಂಜಿ ಹೋದಿಲ್ಲ ಜನ ನಿಂತದ್ದು ಒಳ್ಳೆ ಎದ್ದೆತ್ತು ಒಳ್ಳೆ ಖುಷಿ ಆಗ್ತದೆ ಮಲ್ಪ ಇಲ್ಲಗ್ ಬೋಡ ಏನೋ ಡಬ್ಬ ಮಾತ್ರ ಉಂಟು ಸ್ಟವ್ ಉಂಡು ಡಬ್ಬ ತವ ಉಂಡು ಕುಕ್ಕರ್ ಉಂಡು ಇನ್ನು ಮತ್ತೆ ಉಂಟು ಪ್ರೆಸ್ಟೀಜ್ ತಗೋಣ ನಮಗೆ ಇಲ್ಲಗ್ ಬೋಡ ಏನೋ ಮಾತ ಐಟಮ್ ಉಂಟು ಚಮಚ ಲಿಕ್ವಿಡ್ ಟಾಪ್ ತುಲೆ $2.99 ತಂದು ಶೋಕೊಂಡು ಒಂದು ಜೊತೆ ತಂದು ಗೊತ್ತಿಚ್ಚಿ ಒಂದು $3.99 ಅವಳ $3.99 ದಿಸ್ ಫ್ರಾಕ್ ಟೈಪ್ದ ಡ್ರೆಸ್ ಉಂಡು ಶಾರ್ಟ್ ಡ್ರೆಸ್ ಶರ್ಟ್ ಉಂಡು ಟೀ ಶರ್ಟ್ $199 ಪರ್ಸ್ ಪೂರ ಉಂಡು ಡ್ರೆಸ್ ಮಾತ್ರ ಶೋಕ್ ಉಂಡು ಮಾರು ಎಸ್ ಸೈಜ್ $3.99 ಜೀನ್ಸ್ ಕೊಂಚ ಕಾರ್ಗೋ ಪ್ಯಾಂಟ್ ತೆತ್ತಮ್ಮ ಅಲ್ಪಲ ಪೂರ ಉಂಟು ವಯಸ್ಸು ರೆಡ್ ಮೂಜಿ ಡ್ರೆಸ್ ಪತ್ತೊಂಬತ್ತೆ ಟ್ರಯಲ್ ಮಂತ್ ತೂಡು ನಾನು ಸುಮಾರು ಕೊಡ್ತಾಂಡೆ ರೆಡ್ ಡ್ರೆಸ್ ಸೆಲೆಕ್ಟ್ ಮಂತೆ ಎಂಕ ಎನ್ನ ಸೈಜ್ ತಿಕ್ಕೊಂದಿಜಿ ಎಸ್ ಮಾತ ಅಂಚ ಒಂಜಿ ರೆಡ್ ಡ್ರೆಸ್ ತಿಕ್ಕಂಡು ತೂಕ ಚೆಕ್ ಮಾಡ್ಕ ಹಿಂಗೆ ಎಲ್ಲೋ ಇಷ್ಟ ಜಾಸ್ತಿ ಇಂಡು ಎಲ್ಲೋ ನೆಪ್ಪುಂಡು ಜಾಸ್ತಿ ತೂಕ ಟ್ರೈ ಮಾಡ್ಕ ಎಸ್ 1 ಗಂಟೆ ತಿರ್ಗಿ ರೆಡ್ ಡ್ರೆಸ್ ಸೆಲೆಕ್ಟ್ ಮಂತೆ ಅವೆಟ್ಲ ಸೈಜ್ ಒಂದಿಚ್ಚಿ ತೂಕ ದಾದಪ್ಪನ ಚಾದ ಪೊಡಿ ಮಾತೊಂದು ಐಸ್ ಕ್ರೀಮ್ಸ್ ಉಂಡು 25% ಆಫರ್ ಪೈಸಾ ವಸೂಲ್ ಸೇಲ್ ಡ್ರೈ ಫ್ರೂಟ್ಸ್ ಕೇಕ್ಸ್ ಗೈಸ್ ಪೋದು ಬತ್ತೆ ಸುಸ್ತಾಂಡು ಅಲ್ಪೇನು ಏತು ಒಂಜರೆಕ್ 2 ಗಂಟೆ ಪಿದಾರ್ದು ಒಂಜರೆಕ್ ಅನಾಗ ವನಸ್ಪುರ ಮಂತ್ ಚೂರು ನಡತ್ತೆ ಅಲ್ಪ ಹೋಟೆಲ್ ಎಜ್ಜಾಂಡು ಅರ್ದು ಬೊಕ್ಕ ವನಸ್ಪುರ ಆತು ಒಂಜಿ ದಿಕ್ಕಡ್ ಗಂಜಿ ವನಸುಂಡೆ ಈತ್ ಪಾರ್ಸೆಲ್ ಉಂಡು
ಒಂದು ಮಾಮ ಅರ್ಥದಕುಲ್ನ ಬೊಕ್ಕ ರಡ್ಡ್ ಮಾಮ್ ಟು ಬಿ ಮನ್ಪೆರುಂಡು ಅಕ್ಕನ ಅಂಚ ಜನನಿಗ್ಲೆಂಕ್ಲ ಫೋಟೋಶೂಟ್ಗ್ ರಡ್ಡ್ ಡ್ರೆಸ್ ಮೀಶೋದ ಮುಂಜಿ ಇದು ಕ್ಯಾನ್ ಅವಳು ದಾದ ಮಾತ ಪರ್ಚೇಸ್ ಮಂತೆ ಅವು ಉಂಡು ಇಡಿ ಗೋಣಿಡಿ ತೂಕ ದಾದ ಮಾತ ಅದೇ ತೊಂದೆ ಬಂತು ಗೈಸ್ ನಾನು ದಾದ ಮಾತ ಅಲ್ಪದೇ ತೊಂದೆ ಬಂದು ಪಂಪೆ ಇಂಕ ನೇರ ಬಂಗಾಂಡು ಅಂಚ ಕೆಲವು ಒಂಜಿ ಐಟಮ್ ತೊಂಡೆ ಐನೇ ಪತ್ತೊಂಬತ್ತು ಬಂಗಾಂಡು ಅಂಚ ಗಾಡಿ ಪುರ ಇತ್ತಂಡು ಓಕೆ ಕನೆ ಹೋಗಿ ಇಂದೊಂಚಿ ತವದೆ ತೊಂದೆ ಇಂದೇತು 300 ಏತ ಕೊಡ್ತೇನೆ ಅಂದು ಅಂಚ ಅಪಗಪಗ ಫಿಶ್ ಫ್ರೈ ಮನ್ಪೆರೆ ಬೋರ್ಡ್ ಹಾಕೊಂಡು ಡೈಲಿ ಒಂದು ದೋಸೆ ಪೂರ ನೆಟ್ ಕಾವಲಿಡಿ ಮನ್ಪುನಿ ಅಪರೂಪಕ್ಕೆ ದೋಸೆ ಮನ್ಪೆರೆ ಬೋರ್ಡನ್ನ ನೆಟ್ ಮನ್ಪೊಲಿ ಇಂತೆ ತೊಂಡೆ ಜಾಸ್ತಿ ನಮ್ಮ ನಾನ್ ಸ್ಟಿಕ್ ಯೂಸ್ ಮನ್ಪೆರೆ ಬಲ್ಲಿ ಪನ್ಪೆರೆ ಅಂಚ ಪಂಡ ಹೆಲ್ತ್ ಪೂರ ಎಡ್ಡೆ ಎತ್ತು ಬಂದು ಅಂಚ ಈತ ಐಟಮ್ ಪ್ಯಾಡ್ಸ್ ತೊಂದೆ ಒಂದು ಏತು 200 ರೂಪಾಯಿಗೆ ಈತ ತಿಕ್ಕೊಂಡು ಅದು ಬೊಕ್ಕ ಒಂದು ಕ್ಲಿಪ್ಸ್ ನೆಕ್ ಡ್ರೆಸ್ ಪೂರ ಪಾಡ್ ಗಾಳಿಗೆ ಹಾಕ್ಬೇಕು ಒಂದು ಕ್ಲಿಪ್ಸ್ ಪೂರ ತಿಕ್ಕೊಂಡು ನೆಕ್ ಏತ್ ಗೊತ್ತಿಚ್ಚು ಬಿಲ್ಲು ಡಿಪ್ಪೋಡು ಮೇ ಬಿ 99 ರೂಪೀಸ್ ಬೊಕ್ಕ ಜ್ಯೂಸ್ ತಮಿತ್ತ ಆಫರ್ ಇತ್ತನ ಈಗ ಜ್ಯೂಸ್ ತೊಂಡೆ ಚೂರು ಪಡ್ತೇರು ಒಂದು ವಾರಿ ಇಂಡಿಯನ್ ಗೇಟ್ ಬಾಸ್ಮತಿ ಬಿರಿಯಾನಿ ಮನ್ಪೆರೆ ಬೋರ್ಡ್ ಹಾಕೊಂಡು ಅಂತ 1 kg ತೊಂಡೆ ನೆಕ್ ಅದಕ್ಕೆ ಆಫರ್ ಇತ್ತಂಡು ಅಂಚೆ ಚೂರು ಕಮ್ಮಿ ತಿಕ್ಕಂಡು ಐದೊಕ್ಕ ಮ್ಯಾಂಗೋ ಕುಕ್ಕುದೆ ತೊಂಡೆ ಒಂದು 1 kg ಅಂದು 1 kg ಒಬ್ಬನ ಡ್ರೆಸ್ ಆರ್ದಿನ ಬ್ರಷ್ ಒಂದು ಎಡ್ಡೆ ಉಂಡು ಅಂಚ ಒಂಥರ ಸಾಫ್ಟ್ ಉಂಡು ಇನ್ನೊಂಜಿದೆ ತೊಂಡೆ ఒక ಡ್ರೈ ಫ್ರೂಟ್ಸ್ ಫುಲ್ ಮಿಕ್ಸ್ ಉಂಡು ಒಂಜಿ ಎಕ್ಕಲೆ ಉಡ್ಪುನ ಹಿಟ್ಟು ತೊಂಡೆ ಒಂಜಿ ಬೋಡಪ್ಪು ಒಂದು ಕೆಲವೊಂಜಿ ಸ್ನ್ಯಾಕ್ಸ್ ತೊಂಡೆ ಇನ್ನು 399 ಒಂಜಿ ಟಾಪು ಎಡ್ಡೆ ಉಂಡು ಮೆಟೀರಿಯಲ್ ಮಾತ್ರ ಬೊಕೊಂಜಿ ಶಾಲ್ ನಿಖೇತ್ 199 ಬೊಕ ಟೀ ಶರ್ಟ್ ಎಸ್ ಸೈಜ್ ಫ್ರೀ ಸೈಜ್ ಬರ್ಪಣ ಎಸ್ ನಿಖೇತ್ 2 ಪೆನ್ಲೆ 199 ನಂಜಿ 399 ದ ಶರ್ಟ್ ನಿಂಗೆ ಮಸ್ತ್ ಇಷ್ಟ ಚೂರು ಮಲ್ಲಪ್ಪ ಮಾತ್ರ ಚೂರು ಫಿಟ್ಟಿಂಗ್ ಮಾಡ್ಬೋದು ಒಕ್ಕವು ಜೋಂಬ್ಲಸ್ಸಿ ಕೈ ಪಾಂಡಲ್ಲಿ ವೇರ್ ಮಾಡ್ತೇವೆ ಮೆಟೀರಿಯಲ್ ಮಸ್ತ್ ಇಟ್ಟು ನಾನು ಇದು ಮಾತದೇ ತೊಂದರೆ ಮಸ್ತ್ ಆಫರ್ಸ್ ಉಂಡಿತ್ತೆ ಕೆಲವರಿಗೆ ಪೂಪ್ನಗ್ಲೆ ಪೋಲಿ ಮುಟ್ಟೆ ಎತ್ತನಕ್ಲಿದ್ದು ಏಪ್ರಿಲ್ 30 4 ತಾರೀಕು ಮುಟ ಈ ಆಫರ್ಸ್ ಉಂಡು ಐನಾತ್ ಬೇಗ ಮಾತ ವಿಸಿಟ್ ಮಾಡ್ತೇವೆ ದಾದಾಂಡ ಪರ್ಚೇಸ್ ಮಾಡ್ತೇವೆ ಇತ್ತಂಡ ಇಲ್ಲಡೆ ಬೋಡ ಐಟಮ್ ಮಾತಲುಂಡು ಐಟಮ್ ಇತ್ತಲ್ಲ ಆಫರ್ಸ್ ಉಂಡು ಬೊಕ್ಕ ಬೈ 1 get 1 ಫ್ರೀ ಆಫರ್ಲುಂಡು ಚೆಕ್ ಮಾಡ್ತೆ ಅಂಚ ಇಂಥ ಬ್ಲಾಗ್ ಇಡೇನು ಮಾಡ್ತೆ ನನ್ನ ನಿಕ್ಲಿಗೆ ನಾನು ಜೋಡಿ ಗಟ್ಟಿಗೆ ತಿಕ್ಕು 15 ಟಿಕ್ಕೆ